Welcome back to Madal boys YouTube channel guys. Content ಇಜ್ಜಿ ಅಂಚೆ ಅದು ಇಂಚನೆ ಒಂಜಿ ತಿರ್ಗೊಂದು ಮಣಿಪುರ ಬುಟ್ಟ ಪೋಯಿ ಪಂದ್ ಸುತ್ತಾದ್ ಪೋಯ್ ಕೆಂಪೂರ್ ಆದ್ ಕೆಂಪೂರ್ ಬರೋ ಗ್ರೀನರಿ ವ್ಯೂ ಮತ್ತೆ ಎಡ್ಡ ಅಂತಿರ ಆದ್ ಪೋಯ್. ತುಕ ಅಡೆ ಬೊತ್ತಿಗ ಪ್ರಧಾನ ಕಂಟೆಂಟ್ ಇಜ್ಜಿ ಸೀದಾಡು. ಸುಮಾರು ದಿನ ಆಡು ಲಾಗ್ ಮಾಡಂದೆ. ಅವು ಮಾಮೂಲು ಪಾಡುನ ಇಪ್ಪಂದಿನ ಬಕ ಗೊತ್ತು ಜಿ. ತುಕ ನಮ್ಮ ಪೋದುಲ್ಲ ಉಲೈತ ಅದಿರ್ದು ಫುಲ್ಲು ಫುಲ್ ಉಲೆ ಫುಲ್ ಗ್ರೀನರಿ ತೋಜು ಫುಲ್ಲು ತೂಂಡ ಅಲ್ಲ ಒಂಜಿ ಸೇತುವೆ ಸಿಕ್ಕು. ಲೇಟ್ ಉಂಡೆ ಅವು. ಲೇಟ್ ಉಂಟಾ? ಎದುರು ಬೋರ್ಡ್ ಮುಲ್ಲೇನ ಬೇಲೆ. ದಾದನೋ ಉಂದಾನು. ಫುಲ್ ಕ್ಲೀನ್. ಬಸ್ಸದ ಟೈಮ್ ಫುಲ್ ಮುರ್ಕು ಹೋಗು. ಆ ಬಸ್ ಟೈಮ್ ಪೂರ ಮುಲ್ಪ ಫುಲ್ ಮುಳುಗ್ ಬಿಡಿ ಮುಳುಗ್. ಮುಳುಗು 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 ಮುರುಕು ಫುಲ್ ಒಂದು ಕಂಡ. ಫುಲ್ ಆನೆ ಒಂಜಿ ವರ್ಷ ಎಂಕಲ್ ಇಡೇ ಮುಟ್ಟ ಬೈಕ್ ಇತ್ತ ಇಡೇ ಮುಟ್ಟ ಇಡೇ ಮುಟ್ಟ ಇಡೇ ಮುಟ್ಟ ಇಡೇ ಮುಟ್ಟ. ಎಡೆ ಮುಟ್ಟ ಬಸ್ಸದ. ಇಡೇ ಮುಟ್ಟ ಬರ್ತದೆ ನೀವು ತೋರಿಸ್ತೀರ ಹೋಗಿ. ನೀರ್ದನ ಗಾಡಿಲ ಬೂರ್ದು ಅಲ್ದಲೆ ಫುಲ್ ಆತು ನೀರು ಫುಲ್ ಆತು ಫುಲ್ ಉಂಟು. ಗಾಳ ಗಾಳ ಮಾಡೋದಿಲ್ಲ ನಮ್ಮಯ್ಯಪ್ಪ ಗಾಳ ಪಾಡ್ನ ರವಿಯಪ್ಪ ಫ್ರೀ. ಫ್ರೀ ಬಿಸಿ ವರ್ಲ್ಡ್ ಟೂರ್ ಬಿದ್ದಾರ್ದ ನಮ್ಮ ಪ್ಲಾನ್ ಉಂಟು. ಅಂದಾಜು ವರ್ಲ್ಡ್ ಟೂರ್ ರವಿನಾಥ್ ರೊಟ್ಟು ದೇವೇರ್ನಾಥ್ ರೊಟ್ಟು. ರವಿನ ವೀಸಾ ಎಂಕಲ್ ಪೋಪಿನ ಇಲ್ಲ. ವರ್ಲ್ಡ್ ಟೂರ್ ಆಯ್ತಾ ಲಾಭ. ಆಯ್ತಲ್ಲ ಲಾಗ್ ಬಾರ್ಬೋದು ಯಾಪನ್ ಗೊತ್ತು ಸದ್ಯಕ್ಕೆ ಬಿದ್ದಾಡ್ರಿ ನೆಕ್ಸ್ಟ್ ಮಂತ್. ಫುಲ್ ಮುಲ್ಪ ಸೈಟ್ ಬೋಂಡ್ ಒಂಜಿ ಹ್ಯಾಂಗಿಂಗ್ ಬ್ರಿಡ್ಜ್ ಸಿಕ್ಕೊಂಡು ಎಂಕಲ್ ಎಂಕಲ್ ರೈಟ್ ತಿರ್ಗೋಡು. ಎಂಕಲ್ಲಿ ಮಣಿಪುರ ಪೋಡಂಡ. Right ತಿರ್ಗೋಡು. ರೈಟ್ ತಿರ್ಗೋಡು ಕಿಂಜ. ಸೇತುವೆ ನೀರು ನೀರು ಫುಲ್ ಉಂಟು. ಎಂತಾಗ ಎಂತ ಅದು. ಹ್ಯಾಂಗ್ ಲಕ್ಕಂಡ ಕೂಡ ಕುಲ್ಲೇರೆ ಬಂಗುಂಡು ಫುಲ್ ಉಂಟು. ಮೊಬೈಲ್ ಪೂರ್ಣ ಧರ್ಮಕ್ಕೆ ಬಕ ಇ ಎಮ್ I ಕಟ್ಟೋಂಗ್ ಕುಲ್ಲೋಡವು ಈಗ ಎರಡು ಎರಡು ಗೈಟ್ ಪಸಂದ. ಓ ಮುಂದೆ ತುಳಸಿ ಉಂಡಿಯಾ ತುಳಸಿ ಇತ್ತು. ಹ್ಞೂ ತುಳಸಿ ಬಾಕತಿ. ಹೊಸ ತುಳಸಿ ಪನ್ಲೆ ತಾಲ. ದಾಲೇಜ್ ಅಲ್ಲಿ ಓ ಅಲ್ಲಿ ಉಂಡದ ಆನಿ ಅಂತೆಲ್ಲ. ಅಲ್ಲಿ ಪೆತ್ತ ಮಾತ ಉಂಡದ. ಅಲ್ಪ ಮುಗುಡು ಬಸ್ ಇತ್ತು. ಎತ್ತದ ಮಲ್ಲ. ಹತ್ತು ಈತ್ ಮಲ್ಲ ಫೋಟೋ ಹೊಡಿತಾನೆ ಪಾಡು. ಆತತ್ತು ಅವು ಐಕತ್ತಿ ಅವು ತೋಜೊಂದಿತ್ತು ಜೈ ಈ ಈ ತುಮಲ್ಲ ಮೊನ್ನೆ ಅಲ್ಪ ಇತ್ತೆ. ರಡ್ಡೆ ಎಂಚ ರಡ್ಡ ಮೂಜಿ ಗುಂಡಿ ಉಂಡಲ್ಲೇ. ಐಟು ವಾಸ ಇತ್ತಲ್ಲ. ಮಳ ಮಲ್ಲ ಏ ಗಾಳ ಮಾಡೋ ಇತ್ತು ತೋಡ್ಲಿ ತೋಜ್ಜಿರುತ್ತೆ ಅಂಚಿರಲಿಲ್ಲ ನಾಗು ನೀಡದ ಸರ್ಕದ ಗಾಳ ಮಾಡ್ರೆ ಸಿಕ್ಕುವ ಗಾಳ. ಇಲ್ಲ ಇಲ್ಲ ನೈಟ್ ಡ್ಯೂಟಿ ಆಯ್ತಾ? ನೈಟ್ ಡ್ಯೂಟಿ. ಕಾಲ ಅನ್ಪುಗ. ನಿಜ್ ಆನಿ ನಿಜ್. ಇಲ್ಲಿ ತಮ್ಮನಲ್ಲಿ. ಎಕ್ಕಡೆ ಮುಗುಡು ಬಂತಿನ ಇದು ತೋಜ ಒಂದಿಲ್ಲಿ. ಮುಗುಡು ಹತ್ತಿಯ. ಮುಗುಡತ್ತ ಮಗು. ಆ ಒಲ್ಲುಂಡ ಗೊತ್ತಿತ್ತು ಉಂಡು. ಬಕ ಬಕ ತೋಜ. ಹಿಂಗೆ ಹಾಗೆ ಪ್ಯಾಂಟ್ ಅದು ಒಂದೇ ಜಿಪ್ ಹಾಕು ಇಲ್ಲದ ಇಲ್ಲದ ಜಿಪ್ ಇಲ್ವಾ? ಮುಳ್ಳು ಉಂಟು ನೋಡು ಮುಳ್ಳು ಮುಳ್ಳು ಅದನ್ನು ಸಿಕ್ಕಿತ್ತು ಪ್ಯಾಂಟ್ ಜಿಪ್ಪಿಗಲ್ಲ. ಪಾಡಲ್ಲಿ. ಒಂದೇ ಪಾಡ್ಗನ. ಪಾಡ್ಲ ಪಾಡು ಎಂತ ಕಂಟೆಂಟ್ ಇದ್ದದ. ಪಾಡು ಒಂದೇ ಪಾಡು. ನಮ್ಮ ನನ್ನ ಒಂದೇ ತಿಂಗಳು ಇಪ್ಪುನು ಮುಲ್ಪ ಊರುಡು. ನಮ್ಮ ಬಕ ದೇವರನ ದಯಟ್ ಫಾರಿನ್ ಪೋಂದಿಲ್ಲ. ದೇವರ್ ಪಂಡ. ದೇವೇರ್ ಪಂಡ ರವಿಕಿರಣ್ ಬ್ಯಾತೇರ್ಲ. ಆಯ್ಗ ಫಾರಿನ್ ಜಾಬ್ ಆಗ್ತದೆ ಅವು ಥ್ರೂ ವೀಸಾಡ್ ಎಂಕಲ್ ಪಾಪ. ಹಾ ಆಯನ ವೀಸಡ್ ಎಂಕಲ್ಲ ಹೋಗಿನಿ. ಕೇಬಿಲ ಬರ್ಬೇಕು. ಕೇಬಿಲ ಅರ್ಪಿ ಬರ್ಪಿ ತಿಂಗಳು ಬಕ್ಕ ಫಾರಿನ್ the log. Foreign log ಓ ಫುಲ್ ಓಪನ್ ದುಬೈ ಆತ. ಅಂತ. ದುಬೈ. ಹೆಂಗ್ ಗೊತ್ತಿಚ್ಚಿ ಅಗಲೇ ಗೊತ್ತು ಪ್ಲ್ಯಾನ್ ಮಲ್ದಿನ ಆಗಲಿ ತುಕ ನನ್ನ ಊರ್ದ ಪುರ ಅಣ್ಣನ ಫಾರಿನ್ the mall. Foreign mall ಆಗ್ತದೆ. ಹಾಂ ಫಾರಿನ್ ತಿರ್ಗಗ ಊರು ಬರ ತಿರುಗಿನ ಸಾಕಾಡಿಗೆ ಈಗ ಫಾರಿನ್ ತಿರ್ಗಗ ಬಂದು ರೆಕಾರ್ಡ್ ಮಲ್ದೇನಾ ಮತ್ತೊಂದಿಲ್ಲ ಸುಖ ಚೂರು ಜೊಂಬತ್ತನ್. ತಪ್ಪ. ನಮ್ಮ ಪೋಯ್ ನಮ್ಮ ಫಸ್ಟ್ಗೆ ಬಲ್ದಿಲ್ಲ ತಾ ಚೂರು ಕಪ್ಪಪ್ಪ. ಓ ಮುಗುಡು ನಿನ್ನ ಮುಗುಡು ತೋಜಾವ ಜೊತೆ. ಫುಲ್ಲು ಬೊಂಕಿ ಆತ. ನಿರೇಲು ಪೋಂದಿಲ್ಲ ಜನ. ನೀ ಕಲಿತ ಅಲ್ಪ ಸಿಕ್ಕುವ ಮಣಿಪುರ. ಉಂಡು ಮಾರ ನಾಲ್ಕು ಪ್ರೂಫ್ ಬೋಡತ್ತ. ಬರ್ಚಿಯ ಮಲ್ಲೇಜ್ ಬೈ. ಈಗ ತೂದಿಪ್ಪಾಯರ್ ಹೂವಲ್ಲಿ ನೀರು ಕಕ್ಕಿ ಉಂಡು. ಎಂಕಲ್ ತೋಜೊಂದಿಲ್ಲ. ಎಂಕನ ಚಾನಲ್ ಫಸ್ಟ್ ಟೈಮ್ ತೋಜ ನೀರು ಕಕ್ಕಿ. ನಿಗಲ್ ಏರ್ಲ ತೂದಿಪ್ಪರಿ ಚಾನ್ಸ್ ಇಜ್ಜವು. ಮುಗುಡ್ತಿಲ್ಲ ಓಲ. ಹಾ, ಹೂವಲ್ಲ ಒಂಜಿ ಮುಗುಡುಂಡು. ತೋಜುಂಡ ತೋಜಿ ಉಲ್ಲೇ ಪೋಂಡು ಪೋಂಡು ಮಾರೆ, ಶ್ಯೆ. ಅಲ್ಲಯ್ಯ. ಹಾ, ಕಪ್ಪು ಮುಗುಡತ್ತು ಮತ್ತಂತ ಕಂದು ಮುಗುಡಿತ್ತು ಉಂತವನ. ತೂಕ ಉಂಡ ತೋಜುನ ಸೈಡ್ ತೋಜುನ. ರವಿನ್ ಲೆಪ್ಪು, ದೇವರೇನ್ ಲೆಪ್ಪುಗ ಗಾಳ ಪಾಡ್ಪಾಗ. ಎಲ್ಲಂಜಿ next month the plan the tour ಇಡುಲ್ಲ. Tour ಡತ್ತು tour the plan ಇಡುಲ್ಲ. ತೂಪಿನ ಚಾನ್ಸ್ ಇಜ್ಜಿ. ಎಂಕುಲ್ ತುಯ್ಯ ಆಯ್ತಾ ಕುಲ್ವೆ. ಕಾಂತಾರದ ಸಿನಿಮಾ, ಕಾಂತಾರ ಸಿನಿಮಾ. ಮಾಡಿ ಅರಮನೆ ಬರ್ಪಿನಿ. ಅವೇ ಅರಮನೆಗೆ, ಅವೇ ಅರಮನೆಗೆ. ಉಂದಿ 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 ಉಂದಿ. ಕಾಂತಾರ ಪಾರ್ಟ್ ಒನ್ the first time two ಆತಿ. ಒನ್ ಮಾಡಿ ತೆರಿಗೆ. ಹಾಂ, ಪುರಲ್ ಬೈದಾತು. ಹಾಂ, ನಮ್ಮ ಮೇನ್ ರೋಡ್ ಗೊತ್ತಿದೆ ಬುರಿಯ. ಅರ್ಧ ಗಂಟೆ ಬೋಡ. 5 ನಿಮಿಷ ಬರ್ಪಿನ, ಅರ್ಧ ಗಂಟೆ ಬೋಡಾಡು ಬರ್ಬೇಕು. ಇಂಚಿ board, left board, left. Left, left board. ಯಾ ಇಕ್ಕೊಂಡು. ಹಾಂ, ನಮ್ಮ ಲಾಸ್ಟ್ದ ಗಿರಾಕಿ ಆಯ. ಎಂಕಲೆ ಚೀಂಟದ ಬಸಂ ಪೋಯಿನಿ. ಒಂದು ಕಲ್ಯಾಣ ಎಂಡ್ ಮಲ್ಪುಗಂದು ಸ್ವಾಮಿ ಜೋಜ ಊ ಊ ಪೋಯ್. ಇಂಚಿದೆ ಪೋಯ. ಒಲ್ತುರ್ಲ ಪೋಯ್. ಇಂಚಿನ ಪೋಂಡಲ ಪೋಡಿಗೆ ಹಾಪುಂಡು ಮಾಮೂನಾಗ ರಿಪೇರ್ ಮಾಡಿ. ಹಾಂ. ಪಕ್ಕ ರಿಸ್ಕಿ ಹಾಕಿ. ರಿಸ್ಕ್ ನಮಕ್ ರಸ್ಕ್ ತಿನ್ಲೆಕ್ ಅತ್ತ. ಬತ್ತಿನ ರೋಡ್ ಡೇ ಪೋವೊಂದಿಲ್ಲ, ಸೇಮ್ ವ್ಯೂ. ನೋಡೋಣ ಪೂವಲ್ಲಿ. ಪಚ್ಚ ಪಜಿರು. ಇಂಚಿನ ಪೋಯ್, ಸುತ್ತ ಪೋಯ್. ರೋಡ್ ಪೋಡ್ಸೆ. ಚೂರು ಚೇಂಜ್ ಮಲ್ತೆ. ಮಾಮ್ಸ್ ಇತ್ತಂಡ. ಅಂಸಿತ್ತಂದ್ರೆ ಅಪ್ಪ ತಿರ್ಗೊಂಡು ಬರ್ತೀನಿ. ಆ ಮುಲ್ಪನಿಗೆ ಬರೋಡು. Number number. ಇದೇ ಬತ್ತು ಪಸಂ ಪೋಯ್ ನಂಬರ್. ಮೀನುಂಡು ಗೋಡೆ. ಮೀನುಂಟು. ಸ್ಟುಡಿಯೋ. ಸ್ಟುಡಿಯೋ ಆಂಡ್ ಮುಗಿಯಿತು. ಒಂಜಿ ವರ್ಷದ ಕಾಂಟ್ರಾಕ್ಟ್. ಅಟಿಲ್. ಅದೇ ಕಾರಣ ಲಾಗ್ ಮಾತ್ರ ಎಡಿಟ್. ರಂಜಿ ದೇವರನ ಲೆಕ್ಕಡ ಸ್ಪಾನ್ಸರ್. ಏನು ಪೂರ. ಈ ಜನ ದೇವೇರು ಕೊಡೊಂಜಿ ದೇವರನ ಲೆಕ್ಕಡ ಸ್ಪಾನ್ಸರ್ ಗೆಪಿ. ನಮ್ಮ ಯಾಪ ಬರ್ತನಲ್ಲ, ಒಂದೇ ಐಸ್ ಕ್ರೀಮ್ ಜಾಸ್ತಿ ಆಯ್ತು ಒಂದೇ. ಐಡಿಯಾ ಲೆಕ್ಕನ ಅವರ ಟ್ರೈ ಮಾಡ್ತೀನಿ. 50 ರೂಪಾಯಿ. 50 ರೂಪಾಯಿ. ಆನೆ ಪಿಲಿಕಲ್ ಪೋನ, ಪಿಲಿಕಲ್ ಪೋನಾಗಲ ಒಂದೇ ಗೆತ್ತಾನೆ. ಆ ಒಂದಿಜ್ಜಿ. ನೀನು ಅಕ್ಕ.